ಗೋಪಾಲಿ ಶಾಲೆಗೆ ಹೋದಿತ್ತೆ ಬೊಕ್ಕ ಫಿಲ್ಮ್ ಅವರೇ ಶ್ರೀಮಂತ ಅವರೇ ಶಾಲೆ ಜಗ್ಗತ್ತೀನಿ ನಂಬರ್ ಕೇಂದ್ರ ರಾಸನ್ ಯೋ ಆಲ್ ರೈಟ್ ಗೈಸ್ ಎಲ್ಲರೂ ಮಾತಾಡಲಿ ಅದಕ್ಕೆ ಬರುತ್ತಿದ್ದಾರೆ ಬೈ ಹೊಸ ವಿಡಿಯೋದೊಟ್ಟಿಗೆ ನನ್ನ ಚಾನಲ್ ಮೇಲೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಮಾಡ್ತಿಲ್ಲ ವಿಡಿಯೋ ಚಂದ ಲೈಕ್ ಮಾಡ್ತಿದ್ದಾರೆ ನಿಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿಲ್ಲ ಶೋಕಿತ್ ಗ್ರಾನದ ವಿಡಿಯೋ ಅಂಡ ಬಿಡ್ತೆ ನಿಮ್ಮ ಲಿಂಕ್ ಡಿಸ್ಕ್ರಿಪ್ಷನ್ ಮಾಡಿದೆ ಸೂರಿ ಗೋಪಾಲ ಲೆಟ್ಸ್ ಗೋ ಮೂವಿಂಗ್ ಫಾರ್ವರ್ಡ್ ರನ್ असली असली ಸೋಡು ವಿಷಯದಾದ ಫಂಡ ಇನಿ ಅವನೇ ಶ್ರೀಮನ್ನಾರಾಯಣ ಫಿಲ್ಮ್ ರಿಲೀಸ್ ಆತನು ಎಂಕುಲ್ ಫಸ್ಟ್ ಡೇ ಫಸ್ಟ್ ಶೋ ತೋಡುಂದೆನ್ಯ ಬಟ್ ಫಸ್ಟ್ ಡೇ ಸೆಕೆಂಡ್ ಶೋಕ್ ಪೋಂದುಲ್ಲ ದಾಯ್ ಫಂಡ ಕಾಂಡ ಪ್ರೇಡಿತ್ ಲ್ಯಾಬ್ ಎಂದು ಪೂರ ಮರ್ಲು ಬಿಡ್ದು ಎಡ್ಡೆಡ್ ಕಲ್ಪಿಯ ಎಪಿಸೋಡ್ ಎಂಗ್ಲಿಗಿತ್ತ ಮೂಗಿ ಲೇಟ್ ಆನ್ ಮಾರ ಪೋಂದಿಲ್ಲ ನೋಡ್ಲು ಇತ್ತೇನೆ 1 ಗಂಟೆ ನಾನು ಮಾತು ತಗೊಂಡಿಲ್ಲ ಪಬ್ಲಿಕ್ ಪಾತ್ರ ಬಂದು ಆನಲ್ಲ ಪಾತ್ರ ನೆಕ್ಸ್ಟ್ ಸರಿ ಹಾಕೊಂಡು ಲೇಟ್ ಹೌಸ್ಫುಲ್ ಆಪಿಲ್ಲ ಶ್ರೀಮನ್ನಾರಾಯಣದ ಕ್ರೇಜ್ ಮಾತ್ರ ಉಂಟು ಸೊ ಪ್ರವೀಣ್ ಪಂಡಿತ್ ಮೂವಿ ಸ್ಟಾರ್ಟ್ ಆತನಂದು ಓಕೆ ಅಂಕುಲ್ ಪೋನಾಗ ಒಂಜಿ 2 ನಿಮಿಷದ ಮೂವಿ ಮಿಸ್ ಆದಿತ್ತೇನೆ ಪಂಡ ಇವಾಗ ಪಂಡ ಮಾರೆ ಅದೇ ಮುಟ್ಟ ಬೈಕ್ ಬಿಡುಂದು ಇಲ್ಲಿ ಕಟುಕಿ ನರ್ತೊಂದು ಪೋಯಿನ ಬಕ್ ಏನಾಗ್ಬೇಕು ಶಕೀಲ ಯಾರು ಹೌದೌದು ನೀವು ಬನ್ನಿ ಇಲ್ಲಿ ಇದ್ದೇವೆ ವೆಯ್ಟ್ ಮಾಡ್ತಿದ್ದೇವೆ ನಾವು ಇಲ್ಲೇ ಇದ್ದೇವೆ ಸ್ಪಾಟಲ್ಲಿ ಇದ್ದೇವೆ ನೀವು ಬನ್ನಿ ಪ್ರಾಂಕ್ ಕಾಲ್ ನಾನು ಅಲ್ಪ್ಯ ನನ್ನ ನಿಮ್ಮೆ ಪ್ರಾಂಕ್ ಕಾಲ್ ಮತ್ತೆ ಮಲ್ಪೆ ದೊಡ್ಡದೆ ಪ್ರಾಂಕ್ ಕಾಲ್ ಮಲ್ಪರಿ ನಂಬರ್ ಬೊಕ್ಕ ಕರೆಕ್ಟ್ ಐನ ರೀಸನ್ ಕೊಡ್ಲಿ ಕರೆಕ್ಟ್ ಐನ ರೀಸನ್ ಕೊಡ್ಲಿ ಇಜ್ಜಿಡ ಪೂರ ಕೆಟ್ಟನ ಸೀನ್ ಪೋಯ್ ಮಲ್ಪಕ ರನ್ ಅವಳು ತೋಳ ಪ್ರಾಣಕಾಂತ ತುದಾಯ್ ಬೊಕ್ಕ ಎಂಗ್ಲಿಗೆ ಸುರುಕು ಎಡ್ಡ ಲೈಕ್ ಆಯ್ನ ಪಂಡ ವಿಡಿಯೋಗ್ರಫಿ ಡಿಒಪಿ ಇಪ್ಪಡೆ ಡಿಒಪಿ ವರ್ಕ್ ಎಡ್ಡ ಆತನ್ ಪಂಡ ಒನ್ ಟೈಪ್ ಹಾಲಿವುಡ್ ಮೂವಿ ತೂಯಿನ ಫೀಲ್ ಬರೋಂದಿತ್ತು ದಾಯ್ ಪಂಡ ಆ ತೆಡ್ಡೆಗೆ ಇದೆ ಬೊಕ್ಕೊಂಜಿ ಎಡಿಟ್ ಲವಡ್ ಆಸಮ್ ಆತನ್ ಪಂಡ VFX ಮತ್ತು ಮಲ್ತ್ ಒನ್ ಟೈಪ್ ಹೆಡ್ಡ ರಿಚ್ ಫೀಲ್ ಕೊಡ್ತೇವೆ ಮೂವಿಡ್ ಆ ಪಂಡ ನಮ್ಮ ಈ ಹಾಲಿವುಡ್ ಮೂವಿ ಮತ್ತು ತೂಪದೆ ಅಂಚೆನೆ ಅವನಿರ್ತದೆ ಪನ್ಪೆ ಇವಾಗ ಫಾಲೋ ಮಾಡ್ತು ಬಲ್ತದಿಲ್ಲ ವೇಣು ಕಾರ್ಕಲ್ ಆಫೀಸಿಯಲ್ ಬಂದು ಕುಡಂಜಿ ಅಕೌಂಟ್ ಉಂಟು ಗೇರ್ಕಿಲ್ಲಾರೆ ಅವಿಂದ ನಾ ಬೈಕ್ದ ಬೇಜನ್ ಮಲ್ದೆ ಪಂಡೆ ಮೇಡ ಯಾನೆ ಪಂಡ LK ಫಾಲೋವರ್ಸ್ ಆತ ಪಂಡೆ ಆನ್ ಪ್ರಮೋಷನ್ ಮಲ್ತಿದ್ದೆ ಮಗ ಅದು ಫಾಲೋವರ್ ಆಗಲಿ ಅಂಡ್ ಹೆಂಗೆ ಕುಪ್ಪನ್ ಕಾಲು ಸೊ ಡುಡೆ ನಾನು ಇನ್ಸ್ಟಾಗ್ರಾಮ್ ಫಾಲೋ ಮಲ್ಪಿ ಪೋಸ್ಟ್ ಬಿಡೋದಿಪ್ಪೆ ಸೊ ಬೊಕೆನ್ನ ಯೂಟ್ಯೂಬ್ದ ಏನೇ ಅಪ್ಡೇಟ್ಸ್ಲ ಪಾಡೋದಿಪ್ಪೆ ಸೊ ಇನ್ಸ್ಟಾಡ್ ಫಾಲೋ ಮಲ್ಪಿ ಅದೇ ಬೊಕ್ಕ ಒಂಜಿ ಬ್ಲಾಗ್ ಮಲ್ಪಿತ್ತೆ ಸದ್ಯಗೂ ಯಾಂಬಕ್ಕಿಮೆ ಕೊಲೆಬ್ ಮಲ್ತಿ ಇಂಬೆಲ್ಲ ಯೂಟ್ಯೂಬ್ ಚಾನಲ್ ನನ್ನ ಆಯ್ನತ್ ಬೇಗ ಸ್ಟಾರ್ಟ್ ಮಲ್ಪರಲ್ಲಿದ್ದು ಏನ ಸ್ಟಾರ್ಟ್ ಮಲ್ಪೆ ವೇಣು ಬೈಕ್ ಬ್ಲಾಗ್ಸ್ ವೇಣು ಬೈಕ್ ಬ್ಲಾಗ್ಸ್ ಏನ ಮಲ್ಪೆ ಪನ್ನೊಂದಿಲ್ಲ ಪಂಡ ಬ್ಲಾಗ್ ಪಾಡೊಂದಿತ್ತು ಕಥೆಯಲ್ಲಿ ಮುಂದಕ್ಕೆ ಹೋಗಿದ್ದೀರಾ ಸೋಡು ಇತ್ತ ಶ್ರೀಮನ್ನಾರಾಯಣ ಕೂಡ ಸೋಡು ಅವೇ ಸ್ಕ್ರೀನ್ ಪ್ಲೇ ಅವಾರ್ಡ್ ಬೊಕ್ಕ ಡೈರೆಕ್ಷನ್ ಅವಸರ ಮಾತಂದ ಪಂಡ ಇತ್ತ ನಮ್ಮ DOP ಇಂಚ ವರ್ಕ್ ತೂಪ ಆತಿ ಅಂಡ್ ಅವೇನು ಸ್ಕ್ರೀನ್ ಪ್ಲೇ ಮತ್ತು ವರ್ಕ್ ಮಲ್ಪಿರತ್ತ
ಅಕುಲ್ ಇಂಪಾರ್ಟೆಂಟ್ ದಾಯ್ ಪಂಡ ಆತ ರಿಚ್ ಬರೋಡು ಒಂದೊಂದು ಡೈರೆಕ್ಷನ್ ಟೀಮೇ ಕಾರಣ ಇತ್ತು. ಬೊಕ್ಕ ಒಂದು ಮೂವಿ ನಾರ್ಮಲ್ ಮೂವಿ ನಮ್ಮ ತೂಪಿನಂಡು ಒಂಜಿ ರಡ್ಡರ ಗಂಟೆ ಇಪ್ಪುನು. ಸೊ ಒಂದು ಮೂವಿ 3 ಗಂಟೆದ ಒಂತೆ ಸೀನ್ಲ ಒನ್ ಟೈಪ್ ಕ್ರಿಯೇಟಿವ್ ಆದ್ ಮಲ್ದೇರ್ ಪಂಡ ಒಂಜೊಂಜಿ ಶಾರ್ಟ್ ದೆಪ್ಪುನಂಟಲ್ಲ ಒಂದೊಂದು ಟೈಪ್ ಡಿಫ್ರೆಂಟ್ ಎಸ್. ಬೊಕ್ಕ ಅವೆ ಬಿಜಮ್ ಟಾಪ್ ಇತ್ತು. ಬೊಕ್ಕ ಜಯರಾಮ ಕ್ಯಾರೆಕ್ಟರ್ ಇತ್ತು ಅವು ಆಸಮ್ ಇತ್ತು. ಬೊಕ್ಕ ಹೀರೋಯಿನ್ ಟಾಪ್ ಶೋಕ್ಷಿತ ಕ್ರಶ್ ಆತಂಗೆ. ಬೊಕ್ಕ ರಕ್ಷಿತ್ ಶೆಟ್ಟಿ ನಮ್ಮ ನಾರ್ಮಲ್ ಮೂವಿ ತೂಪಿನ ಒಂದು ಟೈಪ್ ಇಪ್ಪು ನಾನು ಈ ಮೂವಿ ಫುಲ್ ಕ್ರಿಯೇಟಿವ್ ಆದ್ ಮಲ್ದೇರು. ಒನ್ ಟೈಪ್ ಲೈಕ್ ಮಾತಾಡಲ್ಲ ಲೈಕ್ ಆಪುಂಡೆ ತುಯಿನಕ್ಲಿ ಲೈಕ್ ಆವಡಿ ಎಸ್. ಬೊಕ್ಕ ಒಂದು ಇತ್ತೆ ಪುದರ್ ಬಣ್ಣಗ ನಾರ್ಮಲ್ ಆದ್ ಮಾತಾಡಲ್ಲ ಒಂಜಿ ಬ್ಲ್ಯಾಕ್ ಸ್ಕ್ರೀನ್ ಇದೆ ನಂಡಲ್ ಪುದರ್ ಪಾಡುವೇರು ದಾದಂಡಲ್ ಸೀನ್ ಪಾದು ಪಾಡುವೇರು ನೆಟ್ ಅವೇನು ಮಸ್ತ್ ಕ್ರಿಯೇಟಿವ್ ಆದ್ ಕೊಂತಾರೆ. ಪಂಡೊಂಜಿ ಫೈಟ್ ಆನಗ ಬರ್ಪಿಲ್ಲಕ ಅವು ಫೈಟ್ ಲೈಟ್ ಎತ್ತನು ಇದು ಮುಟ್ಟೇರ್ಲ ಟ್ರೈ ಮಲ್ದಿದ್ದಾರಂಚ. ಸೊ ಬೊಕ್ಕ ರಿಷಬ್ ಶೆಟ್ಟಿ ಎಂಟ್ರಿ ಅರ್ನ ಎಂಟ್ರಿ ಪಂಡ ಏನ ಜಾಸ್ತಿ ಪಂಡ ಒನ್ ಟೈಪ್ ಸೈಲೆಂಟ್ ಮಾತಾಡಿನ ಕ್ಯಾರೆಕ್ಟರ್ ದಲಕ ಬೈದು ತೂನ ರಿಷಬ್ ಶೆಟ್ಟಿ ಮಾತಾಡಕ್ಲ ಒನ್ ಟೈಪ್ ಶಾಕ್ ಆಪಿಲ್ಲಕಿತ್ತು ಅರ್ನ ಎಂಟ್ರಿ ಶಾಕ್ ಅಂತ ಒನ್ ಟೈಪ್ ಇತ್ತನ್ ಓಕೆ ಇತ್ತನ್ ಅರ್ನ ಕ್ಯಾರೆಕ್ಟರ್ ಓಕೆ ಸೈಲೆಂಟ್ ಅದು ಅರೆ ಒಂದು ಡೈಲಾಗ್ ಇತ್ತಿದ್ದೆ ಒಂದು ಡೈಲಾಗ್ಲಿ. ಬೊಕ್ಕ ಹ್ಯಾಂಡ್ಸ್ ಅಪ್ ಸಾಂಗ್ ಟಾಪ್ ಎಸ್ ಅವು ಸಾಂಗ್ ಪಿಂಕ್ ಬ್ಲೂ ಲೈಟ್ಸ್ ಯೂಸ್ ಮಲ್ಪೇರು ಪಂಡಿತ್ತೆ ಮಾತೆಲ್ಲವೇನು ಅವು ಲೈಟ್ಸ್ ಫೋಟೋಕ್ಕೂ ಯೂಸ್ ಮಲ್ಪೇರು ಪಂಡ ಕೆಲವನ್ನ ಫೇಮಸ್ ಫೋಟೋ ತೋರಿಸ್ಪ ದಾನಿ ಸೆಂಡ್ ಮತ್ತೆ ಯೂಸ್ ಮಾಡ್ದೇರ ಮಲ್ದೇರ್ ಹೆಚ್ಚಿನ ಫೋಟೋ ಪಿಂಕ್ ಬ್ಲೂ ಲೈಟ್ ಯೂಸ್ ಮಾಡ್ದೇರ್ ಅವೇನೇ ಮಕ್ಕಳು ವಿಡಿಯೋ ಯೂಸ್ ಮಾಡ್ದೇರ್. ಸೊ ಒನ್ ಟೈಪ್ ಎಡ್ಡೆ ರಿಚ್ ತೋಜೊಂದಿತ್ತು. ಬೊಕ್ಕ ಡೈಲಾಗ್ ಟಾಪ್ ಇತ್ತು ಪ್ರತಿಯೊಂದು ಡೈಲಾಗ್ಲ ಕ್ರಿಯೇಟಿವ್ ಆದಿತ್ತು. ಕಾಮಿಡಿ ಪಂಡ ಒಂದೊಂದು ಡೈಲಾಗ್ ಒಂದೊಂದು ನಮ್ದಿತ್ತು ಪಂಡ ತೂವರೆ ಕೆಂಡ್ರೆ ಎಡ್ಡೆ ಒಂದಿತ್ತು. ಬೊಕ್ಕ ಅವೇ ಟೈಟಲ್ ಬರ್ಪಿನ ಸ್ಟೈಲ್ ಟಾಪ್ ಇತ್ತು ಎಸ್. ಬೊಕ್ಕೊಂಜಿ ಅವೇ ಒಂಜಿ ಕಿಂಜ ಕ್ಲಾಸ್ ಲ ಕಾಪುಂಡು ಅವಳೊಂಜಿ 6 ಇಂಚ ಕಾಸ್ಕೇನ ಬಚ್ಚಿ ಸ್ಟೋರಿ ಪಂಪಿಂಗ್ ಬಚ್ಚಿ ನಿಕುಲ್ ಮೂವಿಗೆ ಪೋತೆ ಸ್ಟೋರಿ ತುಲಿ ಎಸ್. ಸೊ ಡುಡ್ ಬೊಕ್ಕೊಂದು ತಪ್ಪಿನ ಪಂಡ ಇಂಟರ್ವಲ್ ದಲ್ಪ ಟ್ವಿಸ್ಟ್ ಆಸಮ್ ಇತ್ತನ್ ಅಲ್ತ ಬೊಕ್ಕ ಇಂಟರ್ವಲ್ ಆಯ್ಬೊಕ್ಕಲ ಒಲ್ಪಲ ಬೋರಿಂಗ್ ಪಂದಿತ್ತಿಜಿ ಮಾತ ಟಾಪ್ ಇತ್ತನ್ ಚೂರ್ ಬೇಜಾರಾಯಿನ ಪಂಡ ಓಕೆ ಎಡ್ಡೆತ್ತನ್ ಮಾತ ಎಡ್ಡೆತ್ತನ್ ಕ್ಲೈಮ್ಯಾಕ್ಸ್ ಅಲ್ಪ ದಾದ ಪಂಡ ನಿಮಿಷದ ಸೀನ್ ಮಿಸ್ ಆತನ್. ಬೊಕ್ಕ ಪಂಡ ಅವು ಮೂಜಿ ಗಂಟೆದ ಮಲ್ಲ ಮೂವಿ ಪಂಡ ಅವು 5 ಜಾಸ್ತಿ ಇತ್ತಂಗೆ ಅವೇನು ಟ್ರಿಮ್ ಮಲ್ತೆ ಸೊ ಶಾರ್ಟ್ ಟೈಮ್ ಮಲ್ತೆ ಒನ್ ಟೈಪ್ ಎಂಟೆ ಫಾಲೋ ಮಾಡ್ಲಿ ಇಷ್ಟರ್ ವೇನು ಕಾರ್ಕಲ್ ಅಫಿಷಿಯಲ್ ಮಿಸ್ಟರ್ ಡೇರಿ ಮಿಲ್ ಬೊಕ್ಕೊಂಜಿ ಗೋಣೆ ಒಳ್ಳೆ ಬೊಕ್ಕ ದೀಕ್ಷಿತ್ ಕುಲಾಲ್ ಮಲ್ಪಿ ಇವೇ ಗೊತ್ತುಂಟದ ಮಾತ್ರ ಗೊತ್ತಿಪ್ಪಡಿ ಯಾವ ಸಬ್ಸ್ಕ್ರೈಬ್ ಮಲ್ಪಿ ಇನ್ಸ್ಟಾಲ್ ಫಾಲೋ ಮಲ್ಪಿ ಲೈಕ್ ಮಲ್ಪಿ ಏನಲ್ಲ. ಸೋಡು ಒಂಜಿ ವಿಷಯ ಬರುತ್ತೆ ಕನ್ನಡಕ್ಕ ಬೋಡ ಆ ಫಿಲ್ಮ್ದ ಮೇಕಪ್ ಆರ್ಟಿಸ್ಟ್ ಟಾಪ್ ಇರ್ತದೆ ಸೋಡು ಒಂಜಿ ವಿಷಯ ಬರ್ತದೆ ಆ ಮೂವಿದ ಮೇಕಪ್ ಆರ್ಟಿಸ್ಟ್ ಟಾಪ್ ಇರ್ತದೆ ದಾಯ್ ಬಂದು ಅವನ್ ಜಾಯನ ಬಿರಲ್ ಕಾರ್ಪುನ ಸೀನ್ ಉಂಟದೆ ಅವು ಏನೋ ಮಲ್ದೆ ಮಾರೆ ಟಾಪ್ ಇತ್ತ ಟಿಕ್ಟಾಕ್ ಮಾಡ್ತದಿಲ್ಲ ಗೋಪಾಲನ ಫಾಲೋ ಮಾಡ್ತಿ ಟಿಕ್ಟಾಕ್